ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/1/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಪತಿ ತೇರದು ಪಾವನ ಮಲ್ಪುನಂಚಿನ ಬಾಬನೊಟ್ಟಿಗೆ ನಿಕಲ್ನ ಮಸ್ತು ಮಸ್ತು ಪ್ರೀತಿ ಉಪ್ಪುಂಡು. ಬೊಲ್ಪುಗು ಬೇಗ ಲಕ್ಕದು ಸುರು ಸುರುಕು ಪನ್ಲೆ ಶಿವ ಬಾಬಾ ಗುಡ್ ಮಾರ್ನಿಂಗ್. ಪ್ರಶ್ನೆ: ಅಕ್ಯುರೇಟ್ ನೆನಪುಗಾದು ವಾ ಧಾರಣೆಲು ಉಪ್ಪುಂಡು? ಅಕ್ಯುರೇಟ್ ನೆನಪು ದಕ್ಲಿನ ಲಕ್ಷಣ ದಾದಾದುಪ್ಪುಂಡು? ಉತ್ತರ: ಅಕ್ಯುರೇಟ್ ನೆನಪುಗಾದ ಧೈರ್ಯತೆ, ಗಂಭೀರತೆ ಬೊಕ್ಕ ತಿಳುವಳಿಕೆ ಉಪ್ಪುಂಡು. ಈ ಧಾರಣೆದ ಆಧಾರೊಡ್ದು ಏರು ನೆನಪು ಮಲ್ಪೆರೋ ಅಕಲ್ನ ನೆನಪು ನೆನಪುದೊಟ್ಟಿಗೆ ಮಿಲನ ಆಪುಂಡು. ಬೊಕ್ಕ ಬಾಬನ ಕರೆಂಟ್ ಬರ್ರೆ ಶುರು ಆಲ್ಪುಂಡು. ಆ ಕರೆಂಟ್‌ದ ಆಯಸ್ಸು ಜಾಸ್ತಿ ಆಪುಂಡು, ಆರೋಗ್ಯವಂತ ಆದುಪ್ಪರು. ಹೃದಯ ಸಂಪೂರ್ಣವಾದ ಶೀತಲ ಆದ್ ಬುಡ್ಪುಂಡು. ಆತ್ಮ ಸತೋ ಪ್ರಧಾನ ಒಂದು ಸಾಗುಂಡು. ಓಂ ಶಾಂತಿ. ಬಾಬಾ ಪನ್ಪೇರು, ಮಧುರ ಜೋಕುಲೆ ತತತ್ವಂ ಪಂಡ ನಿಕುಲು ಆತ್ಮಲ ಸಹ ಶಾಂತ ಸ್ವರೂಪ ಆದುಲ್ಲರು. ನಿಕುಲು ಸರ್ವ ಆತ್ಮರ್ನ ಸ್ವಧರ್ಮ ಉಪ್ಪುನನೇ ಶಾಂತಿ. ಶಾಂತಿ ಧಾಮರ್ದು ಇಡೆಗ್ ಬತ್ತದು ಪಾತಿರುವರು. ಈ ಕರ್ಮೇಂದ್ರಳು ನಿಕ್ಲೆಗ್ ತಿಕ್ಕೊಂಡು ಪಾತ್ರಣ ಅಭಿನಯ ಮಲ್ಪೆರೆಗಾದು. ಆತ್ಮ ಎಲ್ಲಿಯೋ ಮಲ್ಲವಾಪುಜಿ, ಶರೀರ ಎಲ್ಲಿಯೋ ಮಲ್ಲವಾಪುಂಡು. ಬಾಬಾ ಪನ್ಪೇರು, ಯಾನಂತೂ ಶರೀರ ಇತ್ತಿನ ಪೂಜಿ, ಯಾನು ಜೋಕುನೊಟ್ಟಿಗೆ ಎದುರುಡು ಮಿಲನ ಮಲ್ಪೆರೆ ಬರೋಡಾಪುಂಡು. ಐಕಾದು ತೆರಿಯುನ್ಲೆ. ಉದಾಹರಣೆಗೆ ಬಾಬಾ ಉಲ್ಲೇರು, ಅರೆಡ್ದು ಜೋಕುಲ್ನ ಜನ್ಮ ಆಪುಂಡು. ಐರ್ದವರ ಆ ಬಾಲೆ ಇಂಚ ಪನ್ಪುಜಿ, ಯಾನು ಪರಮಧಾಮರ್ದು ಜನ್ಮನು ತಂದು ಮಾತಾಪಿತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೆ ಪಂಡು. ಭಲೆ ಒವ್ವೆ ಪೊಸ ಆತ್ಮ ಬ ಏರ್ನನೆ ಶರಡು ಬರ್ಪುಂಡು ಅತ್ತಂಡ ಒವ್ವಾಂಡಲ ಪರತ್ ಆತ್ಮ ಏರ್ನನೆ ಶರಡು ಬರ್ಪುಣ ಅಂಡಲ ಪ್ರವೇಶ ಮಲ್ಪುಂಡು ಪಂದಿತ್ತಂಡಲ ಇಂಚ ಪನ್ಪುಜಿ, ಮಾತಾಪಿತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೆ ಎಂದು. ಅಕ್ಲೇನ್ ಸ್ವತಃವಾದೇ ಮಾತಾಪಿತನೊಟ್ಟಿಗೆ ಭೇಟಿಯಾದ ಬಿಡ್ಪೇರು. ಮುಲ್ಪ ಇದು ಪೊಸ ಪಾತೆರಾದನು. ಬಾಬಾ ಪನ್ಪೇರು, ಯಾನು ಪರಮಧಾಮರ್ದು ಬತ್ತದು ನಿಕುಲು ಜೋಕುಲ್ನ ಎದುರುಡುಲ್ಲೆ, ಜೋಕುಲೆಗ್ ಕೂಡ ಜ್ಞಾನವನ್ನು ಕೊರ್ಪೆ. ದೇಪಂಡ ಯಾನು ಜ್ಞಾನ ಸಾಗರ ನಾಲೆಜ್ ಫುಲ್. ಯಾನು ಬರ್ಪುನವು ನಿಕುಲು ಜೋಕುಲೆಗ್ ಓದೇರೆಗಾದು, ರಾಜಯೋಗನು ಕಲ್ಪೆರೆಗಾದು. ರಾಜಯೋಗನು ಕಲ್ಪವನಕುಲು ಭಗವಂತನೇ ಆದುಲ್ಲೇರು. ಕೃಷ್ಣನ ಆತ್ಮಗ್ ಈಶ್ವರನ ಈ ಪಾತ್ರ ಇಜ್ಜಿ. ಪ್ರತಿಯೊರಿನ ಪಾತ್ರ ತನ್ನದಾದುಂಡು, ಈಶ್ವರನ ಪಾತ್ರ ತನ್ನದಾದುಂಡು. ಐದವರ ಬಾಬಾ ತೆರಿಪವೇರು, ಮಧುರ ಜೋಕುಲೆ ನಿಕ್ಲೆನ ಆತ್ಮ ಅಂದು ತೆರಿಯುವನ್ಲೆ. ಇಂಚ ನಿಕ್ಲೆನ ತೆರಿಯುನವು ಏತ್ ಮಧುರ ಆದುಪ್ಪುಂಡು. ಎಂಕುಲು ದಾದಾದಿತ್ತ ಇತ್ತೆ ಇಂಚ ನಾವೊಂದುಲ್ಲ. ಈ ಡ್ರಾಮಾ ಏತು ಅದ್ಭುತವಾದ ಮಲ್ತುದುಂಡು. ಇಂದು ಸಹ ನಿಕ್ಲು ಇತ್ತೆ ತೆರಿಯುವರು. ಇಂದು ಪುರುಷೋತ್ತಮ ಸಂಗಮಿಕವಾದುಂಡು. ಕೇವಲ ಈತ ನೆನಪಿತ್ತನಲ್ಲ ಸಹ ಪರಿಪಕ್ವಾದ ಉಡ್ಪಾರು. ಎಂಕುಲು ಸತ್ಯಗೊಟ್ಟು ಪೋಪುನಕ್ಲಾದುಲ್ಲ. ಇತ್ತೆ ಸಂಗಮಿಗೊಟ್ಟುಲ್ಲ. ಐದು ಬೊಕ್ಕ ತಮ್ಮ ಇಲ್ಲಗ ಪೋಡು ಆಯ್ನೆರ್ದವರ ಅವಶ್ಯವಾದ ಪಾವನಾವಡು ಆಂತರ್ಯುಡು ಮಸ್ತ್ ಖುಷಿ ಆಪುಂಡು. ಓಹೋ, ಬೇಹದ್ದುದ ಬಾಬಾ ಪನ್ಪೇರು, ಮಧುರಾತಿ ಮಧುರ ಜೋಕ್ಲೆ ಎನನು ನೆನಪು ಮಲ್ಪುಲೆ. ಅಪಗ ನಿಕುಲು ಸತೋ ಪ್ರಧಾನ ಆದ ಬುಡ್ಪರು, ವಿಶ್ವದ ಮಾಲೀಕ ಆದುಪ್ಪರು. ಬಾಬಾ ಜೋಕ್ಲೆನ್ ಏತೊಂಜಿ ಪ್ರೀತಿ ಮಲ್ಪೇರು. ಇಂದು ಇಂಚತ್ತು ಕೇವಲ ಟೀಚರ್ನ ರೂಪೊಡು ಓದದು ಕೂಡ ಇಲ್ಲಗ ಪೋದು ಬಿಡ್ಪೇರು. ಬೆರಂತು ಬಾಬಲ ಆದುರ್ಲಿರು, ಟೀಚರ್ಲ ಸಹ ಆದುರ್ಲಿರು. ನಿಕ್ಲೆಗ್ ಓದವೇರು, ನೆನಪುದ ಯಾತ್ರೆಲ್ಲ ಕಲ್ಪದು ಕೊಡ್ಪೇರು. ವಿಶ್ವದ ಮಾಲೀಕಾದ ಮಲ್ಪುನಂಚಿನ ಪತಿ ತೇರದು ಪಾವನಾದ ಮಲ್ಪುನಂಚಿನ ಬಾಬನೊಟ್ಟಿಗೆ ಮಸ್ತ್ ಪ್ರೀತಿ ಇಪ್ಪುಂಡು. ಬೊಲ್ಪುಗು ಬೇಗ ಲಕ್ಕಿನ ಕೂಡ್ಲೆ ಸುರುಕು ಶಿವ ಬಾಬನೊಟ್ಟಿಗೆ ಗುಡ್ ಮಾರ್ನಿಂಗ್ ಮಲ್ಪೊಡು. ಗುಡ್ ಮಾರ್ನಿಂಗ್ ಪಂಡ ನೆನಪು ಮಲ್ಪರು ಪಂಡ ಮಸ್ತ್ ಖುಷಿ ಟುಪ್ಪೇರು. ಜೋಕುಲು ತಮ್ಮ ಹೃದಯದೊಟ್ಟಿಗೆ ಕೇನು ನೋಡು, ಯಾನು ಬೊಲ್ಪುಗು ಲಕ್ಕದ ಬೇಹದ್ದದ ಬಾಬನ ಏತು ನೆನಪು ಮಲ್ಪೆ. ಮನುಷ್ಯರು ಭಕ್ತಿನ ಸಹ ಬೊಲ್ಪುಗು ಮಲ್ಪೆರತ್ತೆ. ಭಕ್ತಿನ ಏತು ಪ್ರೀತಿರ್ದು ಮಲ್ಪೇರು. ಆಂಡ ಬಾಪ್ತಾದ ತೇರಿದರು, ಕೆಲವು ಜೋಕುಲು ಹೃದಯದ ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪುಜೇರು. ಬೊಲ್ಪುಗು ಲಕ್ಕದ ಬಾಬನೊಟ್ಟಿಗೆ ಗುಡ್ ಮಾರ್ನಿಂಗ್ ಮಲ್ಪೊಡು. ಜ್ಞಾನದ ಚಿಂತನೆ ಉಪ್ಪರಂದಿತ್ತಂಡ ಖುಷಿತನ ಶೇರುಂಡು. ಬಾಬಾ ಗುಡ್ ಮಾರ್ನಿಂಗ್ ಪನ್ಪುಜರಂದಿತ್ತಂಡ ಪಾಪದ ಪುದ ಎಂಚೆ ಜಪ್ಪುಂಡು. ಮುಖ್ಯವಾದುಪ್ಪುನನೇ ನೆನಪು ಇಂದಿರ್ದು ಭವಿಷ್ಯಗಾದ ನಿಕುಲು ನಾವು ಮಸ್ತ್ ಶ್ರೇಷ್ಠ ಸಂಪಾದನೆ ಆಪುಂಡು. ಕಲ್ಪ ಕಲ್ಪಾಂತರಗುಲ ಈ ಸಂಪಾದನೆ ಕೆಲಸಕ್ಕೆ ಬರ್ಪುಂಡು. ಮಸ್ತ್ ಧೈರ್ಯ ಗಂಭೀರತೆ ತೆರಿಯೊಂದು ನೆನಪು ಮಲ್ಪೊಡಾಪುಂಡು. ಎಲ್ಲಿಯ ಲೆಕ್ಕನಂತೂ ಭಲೆ ಮಲ್ಪುಲೆ. ಇನ್ನೇನು ಪಂಡು ಬಿಡ್ಪೇರು, ಎಂಕುಲು ಬಾಪ್ ದಾದನು ಅತನ ಬಾಬನ ಮಸ್ತ್ ನೆನಪು ಮಲ್ಪ. ಅಂದ ಅಕ್ಯುರೇಟ್ ನೆನಪು ಮಲ್ಪುಂಟೆ ಪರಿಶ್ರಮ ಉಂಡು. ಏರು ಬಾಬನ ಹೆಚ್ಚ ನೆನಪು ಮಲ್ಪೇರು ಅಕ್ಲೆಗ್ ಕರೆಂಟ್ ಜಾಸ್ತಿ ತಿಕ್ಕೊಂಡು. ತೇಪಂಡ ನೆನಪುರ್ದು ನೆನಪು ತಿಕ್ಕೊಂಡು. ಯೋಗ ಬಕ್ಕ ಜ್ಞಾನ ರಡ್ಡು ವಸ್ತುಲುಂಡು. ಯೋಗದ ವಿಷಯ ಬೇತೆಯಾದುಂಡು, ಮಸ್ತ್ ಶ್ರೇಷ್ಠವಾದ ವಿಷಯವಾದುಂಡು. ಯೋಗರ್ದಿ ಆತ್ಮ ಸತ್ವ ಪ್ರಧಾನ ಆಪುಂಡು. ನೆನಪಿಜ್ಜಂದೆ ಸತ್ವ ಪ್ರಧಾನ ಆಪುನವು ಅಸಂಭವವಾದುಂಡು. ಮಸ್ತ್ ಎಡ್ಡೆ ಪ್ರೀತಿರ್ದು ನೆನಪು ಮಲ್ಪರ ಪಂದಿತ್ತಂಡ ಸ್ವತಃವಾದ ಕರೆಂಟ್ ತಿಕ್ಕೊಂಡು ಆರೋಗ್ಯವಂತರಾದ ಬಿಡ್ಪೇರು. ಕರೆಂಟ್ ಆಯಸ್ಸು ದೀರ್ಘಾಯಸ್ಸು ಆಪುಂಡು. ಜೋಕುಲೆ ನೆನಪು ಮಲ್ಪರ ಪಂದಿತ್ತಂಡ ಬಾಬಲ ಸಹ ಸರ್ಚ್ ಲೈಟ್ ಕೊರ್ಪೇರು. ಬಾಬಾ ನಾವು ಏತು ಶ್ರೇಷ್ಠವಾದ ಖಜಾನೆ ನಿಕುಲು ನೆನಪು ನಿಕುಲು ಜೋಕ್ಲೆಗ್ ಕೊರ್ಪೇರು. ಮಧುರ ಜೋಕುಲು ಇಂದೇನು ಪರಿಪಕ್ವವಾದ ನೆನಪು ದೀವನಡಾಪುಂಡು. ಶಿವಬಾಬಾ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಶಿವಬಾಬಾ ಪತಿತ ಪಾವನೆಲ ಆದುಲ್ಲೆರ್, ಸದ್ಗತಿ ದಾತಲ ಆದುಲ್ಲೆರ್. ಸದ್ಗತಿ ಪಂಡ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆರ್. ಬಾಬಾ ಏತೊಂಜಿ ಮಧುರವಾದುಲ್ಲೆರ್, ಏತು ಪ್ರೀತಿರ್ದು ಜೋಕುಲೆಗ್ ಕುಲ್ದು ಓದವೆರ್. ಬಾಪ್ತಾದ ನ ಮೂಲಕ ಎಂಕ್ಲೆಗ್ ಓದವೆರ್. ಬಾಬಾ ಏತೊಂಜಿ ಮಧುರ ಉಲ್ಲೆರ್, ಏತು ಪ್ರೀತಿ ಮಲ್ಪೆರ್. ಒವ್ವೇ ಕಷ್ಟ ಕೊರ್ಪುಜೆರ್, ಕೇವಲ ಈತೆ ಪನ್ಪೆರ್, ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಚಕ್ರನು ನೆನಪು ಮಲ್ಪುಲೆ. ಬಾಬನ ನೆನಪು ಹೃದಯ ಸಂಪೂರ್ಣವಾದ ಸ್ಥಿತ ಆದು ಬುಡ್ಪುಂಡು. ಒರಿ ಬಾಬನನೆ ನೆನಪು ಸತಾಯಿಸವಡಾಪುಂಡು. ದಯಪಂಡ ಬಾಬರ್ದು ಏತು ಶ್ರೇಷ್ಠವಾಯಿನ ಆಸ್ತಿ ತಿಕ್ಕುಂಡು. ನಿಕ್ಲೆನ್ ತೂವನೋಡು ಎಂಕ್ಲು ನಾವು ಬಾಬನ ಜೊತೆ ಏತು ಪ್ರೀತಿ ಉಂಡು, ಓಡೆ ಮುಟ್ಟ ಎಂಕ್ಲೆನ್ ದೈವಿ ಗುಣಕ್ಲೆಗ್ ಗುಣಕ್ಲು ಉಂಡು. ದಯಪಂಡ ನಿಕುಲು ಜೋಕುಲಿತ್ತೆ ಮುಲ್ಲುರ್ದು ಪೂವಾವುಂದುಲ್ಲರು. ಏತೇತು ಯೋಗುಡುಪ್ಪರು ಆತು ಮುಲ್ಲುರ್ದು ಪೂ ಸತೋ ಪ್ರಧಾನದ ಬುಡ್ಪರು. ಪೂವಾದ ಬುಡ್ಪರು ಬಂದಿತ್ತಂಡ ಐದು ಬೊಕ್ಕ ಮುಲ್ಪೊಪ್ಪೆರೆ ಸಾಧ್ಯ ಇಜ್ಜಿ. ಪೂತ್ತ ಉದ್ಯಾನ ಉಪ್ಪುನನೆ ಸ್ವರ್ಗ. ಏರು ಮಸ್ತ್ ಮುಲ್ಲುನು ಪೂವಾದ ಮಲ್ಪೆರೋ ಅಕ್ಲಿನೇ ಸತ್ಯ ಸುಗಂಧ ಭರಿತ ಪೂ ಬಂದು ಪನ್ಪೆರು. ಅಕುಲು ಏಪುಗಳ ಏರಿಗಳ ಮುಲ್ಲುನು ಕಂತವುಜೆರು. ಕೋಪಲ ಸಹ ಮಲ್ಲ ಮುಲ್ಲು ಆದುಂಡು, ಮಸ್ತ್ ಜನಕ್ಕೂ ದುಃಖ ಕೊರ್ಪೆರು. ಈತೆ ನಿಕುಲು ಜೋಕುಲು ಮುಳ್ಳುದ ಪ್ರಪಂಚದ ದಡೊಟ್ಟು ಬತ್ತದು ಬುಡ್ತಾರು. ನಿಕುಲು ನಿಕುಲುಳ್ಳಾರು ಸಂಗಮೆ ಕೊಟ್ಟು ಎಂಚ ಮಾಲಿ ಪೂಪುನು ಬೇತೆ ಪಾತ್ರೆಡು ದೆತ್ತು ದೀಪೆ ಅಂಚಿನ ನಿಕುಲು ಜೋಕುಲನಿಗ ಇತ್ತೆ ಸಂಗಮೈಗೆ ಈ ಪಾತ್ರೆಡು ಬೇತೆಯಾದುಡ್ಲೇರು. ಐದು ಬೊಕ್ಕ ನಿಕುಲು ಪೂಕುಲು ಸ್ವರ್ಗಡು ಪಿದರ್ದು ಬುಡ್ಪರು. ಕಲಿಯುಗಿ ಮುಳ್ಳುಲು ಭಸ್ಮಾದು ಬುಡ್ಪುನು. ಮಧುರ ಜೋಕುಲು ತೆರಿವಂದೇರು. ಪಾರಲೌಕಿಕ ಬಾಬರ್ದು ಎಂಕ್ಲೆಗ್ ಅವಿನಾಶಿ ಆಸ್ತಿ ತಿಕ್ಕೊಂಡು. ಏರು ಸತ್ಯ ಸತ್ಯವೈನ ಜೋಕುಲುಲ್ಲೇರು, ಏರು ನಾವು ಬಾಬನೊಟ್ಟಿಗೆ ಸಂಪೂರ್ಣವಾಯಿನ ಪ್ರೀತಿ ಉಂಡಾಕ್ಲೆಗ್ ಮಸ್ತು ಖುಷಿಪ್ಪುನು. ಎಂಕುಲು ವಿಶ್ವದ ಮಾಲೀಕ ಆವೊಂದುಲ್ಲ ಅಂದು ಪುರುಷಾರ್ಥವರ್ದೆ ವಿಶ್ವದ ಮಾಲೀಕ ಆದ್ ಮಲ್ಪೊಡಾಪುಂಡು. ಕೇವಲ ಪನ್ಪುನೆರ್ದತ್ತು ಏರು ವಿಶೇಷ ಜೋಕುಲುಲ್ಲೇರು ಅಕ್ಲೆಗ್ ಸದಾ ಇಂದು ನೆನಪು ಉಪ್ಪುಂಡು. ಎಂಕುಲು ಎಂಕ್ಲೆಗಾದ್ ಕುಡ ಅವ್ವೇ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಸ್ಥಾಪನೆ ಮಲ್ತೊಂದುಲ್ಲ. ಬಾಬಾ ಪನ್ಪೆರು ಮಧುರ ಜೋಕುಲು ನಿಕುಲು ಏತ್ ಮಸ್ತ್ ಜಂತ ಕಲ್ಯಾಣನು ಮಲ್ಪರು ಆತೆ ನಿಕುಲುಗ್ ರಿಟರ್ನ್ ದಿಕ್ಕುನು. ಮಸ್ತ್ ಜನಕು ಮಾರ್ಗವನ್ನು ತೆರಿಪವರು ಪಂದಿತ್ತಂಡ ಮಸ್ತ್ ಜನತ ಆಶೀರ್ವಾದ ದಿಕ್ಕುನು. ಜ್ಞಾನ ರತ್ನವರ್ದು ಜೋಲಿಯನ್ನು ಜಿಂಜ ಒಂದು ಐದು ಬೊಕ್ಕ ದಾನ ಮಲ್ಕೊಡು. ಜ್ಞಾನ ಸಾಗರ ನಿಕಲಿಗೆ ರತ್ನದ ತಟ್ಟೆನು ಜಿಂಜ ಜಿಂಜಿಯದು ಕೊರ್ಪೆರು. ಐನ ಏರು ಕೂಡ ದಾನ ಮಲ್ಪೆರು ಅಕುಲೆ ಮಾತೆರೆಗ್ಲ ಪ್ರಿಯ ಆದುಪ್ಪೆರು. ಜೋಕುಲ್ನ ಆಂತರ್ಯಡು ಎತ್ತೊಂಜಿ ಖುಷಿ ಆದುಪ್ಪುಂಡು. ಬುದ್ಧಿವಂತ ಜೋಕುಲು ಏರು ಆದುಪ್ಪೆರೋ ಅಕುಲು ಪನ್ಪೆರು ಎಂಕುಲು ಬಾಬರ್ದು ಸಂಪೂರ್ಣವಾದ ಆಸ್ತಿಯಿಂದ ಎತ್ತೊಂದುಲ್ಲ. ಒಂಜಿ ಸಾರಿ ಪತ್ತೊಂದು ಬುಡ್ಪ ಬಾಬನೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ದಯಪಂಡ ಗೊತ್ತುಂಡು ಪ್ರಾಣ ಕೊರ್ಪುನಂಚಿನ ಬಾಬಾ ತಿಕ್ಕುದೇರು ಇಂಚಿನ ಜ್ಞಾನದ ವರದಾನವನ್ನು ಕೊರ್ಪೆರು. ಐರ್ದಿ ಅಂಕುಲು ಎಂಚಿನಕ್ಲೆರ್ದು ಎಂಚಿನಕ್ಲು ಆದು ಬುಡ್ಪ ದಿವಾಲಿರ್ದು ಸಂಪತ್ ಪರಿತ ಆದು ಬುಡ್ತ. ಈತ ಭಂಡಾರನು ಸಂಪನ್ನ ಮಲ್ತೊಂದು ಬುಡ್ಪ. ಬಾಬಾ ಬಾಬನ ಏತು ನೆನಪು ಮಲ್ಪುರ ಆತು ಪ್ರೀತಿ ಉಪ್ಪುಂಡು, ಆಕರ್ಷಣೆ ಆಪುಂಡು. ಸೂಜಿ ಸ್ವಚ್ಛವಾದ ಉಪ್ಪುಂಡು ಹೊಂದಿತ್ತನ ಅಯಸ್ಕಾಂತದ ಕಡೆಗ್ ಸೆಳೆತಾದು ಬುಡ್ಪುಂಡತ್ತೆ. ಬಾಬನ ನೆನಪುಡ್ದು ಪಾಪ ಬುಡ್ಪುಂಡು. ಓರಿ ಬಾಬನ ತಂದೆ ಬೇತೇರ್ಲ ನೆನಪುಗು ಬರಬಲ್ಲಿ. ಎಂಚ ಸ್ತ್ರೀ ಪತಿನೊಟ್ಟಿಗೆ ಏತೊಂಜಿ ಪ್ರೀತಿ ಉಪ್ಪುಂಡು. ನಿಖಿಲ್ನವಲ ನಿಶ್ಚಿತಾರ್ಥ ಆದುಂಡತ್ತೆ. ನಿಶ್ಚಿತಾರ್ಥದ ಖುಷಿ ಕಡಿಮೆ ಉಪ್ಪುಂಡು ತಾನೆ. ಶಿವಬಾಬಾ ಪನ್ಪೆರು ಮಧುರ ಜೋಕುಲು ನಿಖಿಲ್ನವು ಎಂಕ್ಲನ ಜೊತೆ ನಿಶ್ಚಿತಾರ್ಥವಾದುಂಡು. ಬ್ರಹ್ಮನ ಜೊತೆ ತತ್ತು ನಿಶ್ಚಿತಾರ್ಥ ಪರಿಪಕ್ವವಾಂಡು ಪಂದಿತ್ತಂಡ ಅಕ್ಲನೆ ನೆನಪು ಸತಾಯಿಸವಡು. ಬಾಬಾ ತಿರುಪೇರು ಮಧುರ ಜೋಕುಲೆ ತಪ್ಪು ಮಲ್ಪೊಡ್ಚಿ. ಸ್ವದರ್ಶನ ಚಕ್ರಧಾರಿಯಾಲೆ ಲೈಟ್ ಹೌಸಾಲೆ ಸ್ವದರ್ಶನ ಚಕ್ರಧಾರಿ ಅಪ್ಪನ ಅಭ್ಯಾಸ ಎಡ್ಡೆ ಆದು ಬುಡ್ಪುನ್ ಪಂದಿತ್ತಂಡ ನಿಕುಲು ಎಂಚ ಪಂದು ಜ್ಞಾನ ಸಾಗರಣೆ ಆದು ಬುಡ್ಪರು. ಎಂಚ ವಿದ್ಯಾರ್ಥಿದ ಓದು ಟೀಚರ್ ಆದು ಬುಡ್ಪಿರತ್ತೆ ನಿಕಲ್ನ ವ್ಯವಹಾರನೆ ಇಂದು ಆದುಂಡು. ಮಾತೆರೆನ್ಲ ಸ್ವದರ್ಶನ ಚಕ್ರಧಾರಿ ಆದ ಮಲ್ಪುಲೆ ಅಪಗನೆ ಚಕ್ರವರ್ತಿ ರಾಜ ರಾಣಿ ಆಪೆರು. ಆಯ್ನಿರ್ದವರ ಬಾಬನ ಸದಾ ಜೋಕುನೊಟ್ಟಿಗೆ ಪನ್ಪೇರು ಕೇನುವೆರು. ಸ್ವದರ್ಶನ ಚಕ್ರಧಾರಿಯಾದ ಕುಲ್ದರ ಬಾಬಾ ಸಹ ಸ್ವದರ್ಶನ ಚಕ್ರಧಾರಿಯಾದುಳ್ಳಿರತ್ತೆ. ಬಾಬಾ ಬೈದ್ಯರು ನಿಕುಲು ಮಧುರ ಜೋಕುಲೆನು ಪಿರ ತಿರುಗುದು ಲೆತ್ತೊಂದು ಪೋಯರೆಗಾದು. ನಿಕುಲು ಜೋಕುಲಿಜ್ಜಂದ ಎಂಕ್ಲೆಗ್ಲ ಆರಾಮಾದ ಉಪ್ಪುಜಿ. ಏಪ ಸಮಯ ಆಪುಂಡು ಅಪಗ ಆರಾಮಾದ ಉಪ್ಪುಜಿ. ಅಪ ಇತ್ತೆ ಎಂಕುಲು ಪೋಕ ಯಾವು ಪಂದು ಜೋಕುಲು ಮಸ್ತ್ ಲೆಪ್ಪುರು, ಮಸ್ತ್ ದುಃಖಿಯಾದುಳ್ಳಿರು, ದಯ ಬರ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಇಲ್ಲಾಗ ನಡಪೊಡಾಪುಂಡು. ಕುಡ ಅಲ್ಪೊಡ್ದು ನಿಕುಲು ನಿಕುಲಾದ ಸುಖಧಾಮಗು ಪಿದರ್ದು ಬರ್ಪಾರು. ಅಲ್ಪ ಯಾನ್ ನಿಕಲ್ನ ಜೊತೆಯಾದ ಪೂಜಿ ನಿಕಲ್ನ ಸ್ಥಿತಿದ ಅನುಸಾರವಾದ ನಿಕಲ್ನ ಆತ್ಮ ಪಿದರ್ದು ಪೋಪುಂಡು. ನಿಕುಲು ಜೋಕುಲೆಗ್ ಇಂದು ನಶೆ ಉಪ್ಪುಂಡು. ಎಂಕುಲು ಆತ್ಮಿಕ ವಿಶ್ವವಿದ್ಯಾಲಯಡ್ ಓದೊಂದುಲ್ಲ. ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ. ಎಂಕುಲು ಮನುಷ್ಯರ್ದು ದೇವತೆ ಅಪನಾತ್ತನ ವಿಶ್ವದ ಮಾಲೀಕಾಯರಗಾದ ಓದೊಂದುಲ್ಲ. ಇಂದೆರ್ದ ಎಂಕುಲು ಇಡೀ ಮಿನಿಸ್ಟರ್ನ ಪಾಸ್ ಮಲ್ತು ಬುಡ್ಪ. ಹೆಲ್ತ್ ಎಜುಕೇಷನ್ ಸಹ ಓದುವ ಚಲನೆಯನ್ನು ಸುಧಾರಣೆ ಮಲ್ತೊನರನ್ನು ಓದೊಂದುಲ್ಲ. Health minister, food minister, land minister, building minister ಮಾತಲ ಇಂದೆಟೆ ಬತ್ತು ಬಿಡ್ಪುಂಡು. ಮಧುರಾತಿ ಮಧುರ ಜೋಕುಲೆಗ್ ಬಾಬಾ ಕುಳ್ದು ತೆರಿಪವರು ಏಪ ಒವ್ವೆ ಸಭೆಟ್ ಭಾಷಣ ಮಲ್ಪೊರ ಅತ್ತಂಡ ಏರೆಗ್ ತೆರಿಪವರು ಪಂದಿತ್ತನ ಗಳಿಗೆ ಗಳಿಗೆಲ್ಲ ಪನ್ಲೆ. ನಿಕಲ್ನ ಆತ್ಮ ಅಂದು ತೆರಿದು ಪರಮಾತ್ಪಿತ ಪರಮಾತ್ಮನು ನೆನಪು ಮಲ್ಪುಲೆ. ಈ ನೆನಪುರ್ದೆ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು, ನಿಕುಲು ಪಾವನ ಆದ ಬಿಡ್ಪಾರು. ಗಳಿಗೆ ಗಳಿಗೆ ಗ್ಲಾಸ್ ಇಂದೆತ ನೆನಪು ಮಲ್ಪೊಡು. ಆಂಡ ಇಂದೆಲ್ಲ ಸಹ ನಿಕುಲು ಇತ್ತೆ ಪನೊಲಿ ಏಪ ಸ್ವಯಂ ಎಂಕುಲು ನಿಕುಲು ನೆನಪುಡುಪ್ಪರು. ಆ ಪಾತ್ರದ ಬಗ್ಗೆ ಜೋಕುಲೆಡ ಮಸ್ತ್ ಬಲಹೀನತೆ ಉಂಡು. ಸಂಪೂರ್ಣವಾದ ನಿಕುಲು ಜೋಕುಲೆಗ್ ಖುಷಿ ಉಪ್ಪುಂಡು ನೆನಪುಡುಪ್ಪುನಗ ಬೇತೆಕ್ಲೆಗ್ಲ ತೆರಿಪೋನ ಪ್ರಭಾವ ಬೂರುಂಡು. ನಿಕುಲ ಪಾತ್ರಲು ಮಸ್ತ್ ಹೆಚ್ಚ ಉಪ್ಪೆರ ಬಲ್ಲಿ. ಆತ್ಮಾಭಿಮಾನಿ ಆದಿತ್ತದು ಒಂತೆನೆ ತೆರಿಪವರು ಪಂದಿತ್ತೆನ್ನೆಲ್ಲ ಬಾನ ನಾಟುಂಡು. ಬಾಬಾ ಪನ್ಪೇರು ಜೋಕುಲೆ ಕಳೆದು ಪೋಯಿನೇನು ಕಳೆದು ಬುಡ್ಡಿ ಇತ್ತೆ ಸುರುಕು ನಿಕ್ಲಿನ ಸುಧಾರಣೆ ಮಲ್ತೊನ್ಲೆ. ಸ್ವಯಂ ನೆನಪು ಮಲ್ಪುನತ್ತು ಪಂಡ ಸ್ವಯಂ ನೆನಪು ಮಲ್ಪುಜಿ ಬೇತೆಕ್ಲೆಗ್ಲ ಮಲ್ಪೊಂದುಪ್ಪರು. ಈ ಮೋಸಲ ಮುಲ್ಪ ನಡಪೆರೆ ಸಾಧ್ಯ ಇಜ್ಜಿ. ಉಲೈಗ್ ಅವಶ್ಯವಾದ ಮನಸ್ಸು ತಿನ್ನೊಂದುಪ್ಪುಂಡು. ಬಾಬನೊಟ್ಟಿಗೆ ಸಂಪೂರ್ಣವಾಯಿನ ಪ್ರೀತಿ ಇಜ್ಜಿ ಬಂದಿತ್ತಂಡ ಶ್ರೀಮತದ ಲೆಕ್ಕ ನಡಪುಜಿರು. ಬೇಹದ್ದದ ಬಾಬಾ ಬಾಬಾ ಲೆಕ್ಕ ಶಿಕ್ಷಣನು ಬೇತೇರ್ಲ ಕೊರ ಸಾಧ್ಯ ಇಜ್ಜಿ. ಬಾಬಾ ಪನ್ಪೇರು ಮಧುರ ಚೋಕ್ಲಿ ಪರತು ಪ್ರಪಂಚನ ಇತ್ತೆ ಮರತು ಬುಡ್ಲಿ. ಅಂತ್ಯಡಂತ ಇನ್ನು ಮಾತೆಲ್ಲ ಮರಪಡೆ ಹಾಕೊಂಡು ಬುದ್ಧಿ ತಮ್ಮ ಶಾಂತಿಧಾಮ ಬೊಕ್ಕ ಸುಖಧಾಮಡು ಇತ್ತದು ಬುಡ್ಪುಂಡು. ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಬಾಬನ ಕೈ ತಲುಪಿದರ್ದು ಪೋಡು. ಪತಿತ ಆತ್ಮ ಅಂತೂ ಪಯರ ಸಾಧ್ಯ ಇಜ್ಜಿ. ಅವು ಉಪ್ಪುನನ್ನೇ ಪಾವನ ಆತ್ಮದ ಇಲ್ಲು. ಈ ಶರೀರ ಐನ ತತ್ವದಾದುಂಡು. ಐದವರ ಐನ ತತ್ವಲು ಮುಲ್ಪ ಉಪ್ಪರೆಗಾದು ಸೆಲೆತಾಪುಂಡು. ದೇಪಂಡ ಆತ್ಮಗು ಇದು ಎಂಚ ಪಂಡ ಆಸ್ತಿನ ದೆತ್ತೊಂದು ಬಿಡ್ತುಂಡು. ಐನದವರ ಶರೀರಡು ಮಮತ್ವ ಅದು ಬಿಡ್ತುಂಡು. ಇತ್ತೆ ಇಂದು ಎನ್ನ ಇಲ್ಲ ಅದುಂಡು. ಇಂದೆ ತೊಟ್ಟಿಗಿನ ಮಮತ್ವವನ್ನು ದೆತ್ತು ಬಿಡೋಡು. ಅಲ್ಪಂತಿ ಐನ ತತ್ವಲುಪ್ಪುನನೆ ಇಜ್ಜಿ. ಸತ್ಯಯುಗೊಟ್ಲ ಶರೀರ ಯೋಗ ಬಲೋರ್ದಾಪುಂಡು. ಸತೋ ಪ್ರಧಾನ ಪ್ರಕೃತಿ ಅದುಪ್ಪುನು. ಐನದವರ ಸೆಲೆತ ಅಪ್ಪುಜಿ, ದುಃಖ ಅದುಪ್ಪುಜಿ. ಇನ್ನು ಮಸ್ತ್ ಸೂಕ್ಷ್ಮ ಐನ ತೆರಿವುನಂಚಿನ ಪಾತ್ರ ಆದುಂಡು. ಮುಲ್ಪ ಐನ ತತ್ವದ ಬಲಲ ಆತ್ಮನು ಸೆಲೆಯುಂಡು. ಆಯ್ನೆರ್ದವರ ಶರೀರ ಬುಡುಪುನ ಮನಸ್ಸಾದೊಪ್ಪುಜಿ. ಇಜ್ಜಿ ಬಂದಿತ್ತಂಡ ಇಂದೆತ್ ನಲ್ಲ ಖುಷಿ ಆಪುಂಡು. ಪಾವನಾದು ಶರೀರನು ಇಂಚ ಬುಡುಪ ಎಂಚ ಪಂಡ ಬೆನ್ನೆರ್ದು ಕುಜಲು ದೆತ್ತಿಲಕ. ಆಯ್ದವರ ಶರೀರದೊಟ್ಟಿಗೆ ಮಾತ ವಸ್ತುದೊಟ್ಟಿಗಿನ ಮಮತ್ವವನ್ನು ಸಂಪೂರ್ಣ ಸಮಾಪ್ತಿ ಮಲ್ತು ಬಿಡೋಡು. ಇಂದೆತೊಟ್ಟಿಗೆ ಎನ್ನದಾಲ ಸಂಬಂಧ ಇಜ್ಜಿ ಆತೆ. ಎಂಕುಲು ಬಾಬನ ಕೈತಲು ಪೋದು ಬುಡುಪ. ಈ ಪ್ರಪಂಚಡು ಎಂಕುಲ್ನ ಬ್ಯಾಗೇಜ್ ತಯಾರು ಮಲ್ತದು ದುಂಬೆ ಕಡಪರ್ದು ಬುಡುಪ. ಜೊತೆಟಂತೂ ನಡಪೆರೆ ಸಾಧ್ಯ ಇಜ್ಜಿ. ಬಾಕಿ ಆತ್ಮ ಪೋಡಾಪುಂಡು. ಶರೀರನು ಮುಲ್ಪನೆ ಬುಡ್ತಾ ಬಾಬಾ ಪೋಷ ಶರೀರದ ಸಾಕ್ಷಾತ್ಕರಣ ಮಲ್ಪದು ಬಿಡ್ತೇರು. ವಜ್ರ ವೈಡೂರ್ಯದ ಮಹಲ್ ತೆಗೆದು ಬಿಡ್ಪುಂಡು. ಇಂಚಿನ ಸುಖಧಾಮಡು ಪಯರಗಾದಿ ಎತ್ತೊಂಜಿ ಪರಿಶ್ರಮ ಮಲ್ಪಡಾಪುಂಡು. ಸುಸ್ತಾಯರ ಬಲ್ಲಿ ಪಗೆಲು ರಾತ್ರಿ ಮಸ್ತ್ ಸಂಪಾದನೆ ಮಲ್ಪುಡು. ಆಯ್ನದವರ ಬಾಬಾ ಪನ್ಪೇರು ನಿದ್ರೆಲ್ಲ ಗೆಂದು ನಕಲಾದೀತದು. ಜೋಕುಲು ಏನನ್ನು ನೆನಪು ಮಲ್ಪುಲೆ. ಬೊಕ್ಕ ವಿಚಾರಸಾಗರ ಮಂಥನ ಮಲ್ಪುಲೆ. ಡ್ರಾಮದ ರಹಸ್ಯನು ಬುದ್ಧಿಡು ದೀವನ್ನೆರ್ದವರ ಬುದ್ಧಿ ಸಂಪೂರ್ಣವಾದ ಶೀತಲ ಆದ ಬಿಡ್ಪುಂಡು. ಏರು ಮಹಾರಥಿ ಜೋಕುಲು ಉಪ್ಪೇರೋ ಅಕುಲು ಏಪುಗ್ಲ ಗದ್ಯರೆ ಸಾಧ್ಯ ಇಜ್ಜಿ. ಶಿವಬಾಬನ ನೆನಪು ಮಲ್ಪರಂದಿತ್ತಂಡ ಅಕುಲು ಐನ ಸಂಭಾರಣೆಲ ಮಲ್ಪೇರು. ಬಾಬಾ ನಿಕುಲು ಜೋಕುಲಿನ ದುಃಖೊರ್ದು ಬುಡ್ಪದು ಶಾಂತಿದ ದಾನನು ಕೊರ್ಪೇರು. ನಿಕುಲ ಸಹ ಶಾಂತಿದ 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 ದಾನನು ಮಲ್ಪೊಡು. ನಿಕುಲ್ನ ಈ ಬೇಹದ್ದದ ಶಾಂತಿ ಪಂಡ ಯೋಗ ಬಲ ಬೇತಕ್ಲಿನ ಸಂಪೂರ್ಣವಾದ ಶಾಂತ ಮಲ್ತು ಬಿಡ್ಪುಂಡು. ತಕ್ಷಣಡು ಗೊತ್ತಾದ ಬಿಡ್ಪುಂಡು ಇಂದು ಎಂಕಲ್ನ ಇಲ್ಲಿ ಅತ್ತು ಅತ್ತೆ ಬಂದು ಆತ್ಮಗು ತಕ್ಷಣಡು ಆಕರ್ಷಣೆ ಆಪುಂಡು. ಮಕ್ಕಳು ಎಂಕಲ್ನ ಬಾಬಾ ಅದುಲ್ಲೇರು ನಾಡಿಲ್ನ ತೂವೋಡು ಆಪುಂಡು. ಬಾಬಾನ ನೆನಪುಡಿತ್ತು ಧೈರ್ಯದ ಬೊಕ್ಕ ತೂಲೆ ಈ ಆತ್ಮ ಎಂಕಲ್ನ ಕುಲತ್ತಾದುಂಡೆ. ಒಂಜಿ ವೇಳೆ ಆದುಲ್ಲೇರು ಒಂಜೇ ಸಾರಿಗೆ ಶಾಂತ ಆದು ಬಿಡ್ಪುಂಡು. ಏರು ಈ ಕುಲತ್ತಾಕಲ ಆದುಪ್ಪೇರೋ ಆಕಲಿಗೆ ಈ ಪಾತೆರಡು ರುಚಿ ಆದುಪ್ಪುಂಡು. ಜೋಕುಲು ನೆನಪು ಮಲ್ಪೇರಂದಿತ್ತಂಡ ಬಾಬಲ ಸಹ ಪ್ರೀತಿ ಮಲ್ಪೇರು. ಆತ್ಮನು ಪ್ರೀತಿ ಮಲ್ಪೊಡಾಪುಂಡು. ಇಂದು ಸಹ ಗೊತ್ತುಂಡು ಏರು ಮಸ್ತ್ ಭಕ್ತಿ ಮಲ್ತದಿರೋ ಅಕುಲೆ ಹೆಚ್ಚ ಓದುವೆರು. ಅಕಲ್ನ ಮೋನೆರ್ದು ತೆರಿದು ಬರ್ಪುಂಡು ಬಾಬಡ ಏತು ಪ್ರೀತಿ ಉಂಡು. ಆತ್ಮ ಬಾಬಾನು ತೂಪುಂಡು. ಬಾಬಾ ಎಂಕುಲು ಆತ್ಮಕ್ಕೂ ಓದೊಂದುಲ್ಲೇರು. ಬಾಬಲ ಸಹ ತೆರಿವೆರು ಎಂಕುಲು ಈತಿ ಇಲ್ಯ ಬಿಂದು ಆತ್ಮಗೂ ಓದೊಂದುಲ್ಲೆ. ದುಂಬು ನಡತಿಲೆಕ್ಕನೆ ನಿಕಲ್ನ ಈ ಸ್ಥಿತಿ ತಯಾರಾದ ಬಿಡ್ಪುಂಡು. ತೆರಿಯುವರು ಎಂಕುಲು ಸಹೋದರ ಸಹೋದರಗೂ ಓದೊಂದುಲ್ಲ. ಮೋನೆ ಸಹೋದರಿಯಾದಿತ್ತನ್ನಲ ದೃಷ್ಟಿ ಆತ್ಮದ ಕಡೆಗೆ ಪಾಡು, ಶರೀರದ ಮಿತ್ತು ದೃಷ್ಟಿ ಪೋಂದೆಪ್ಪಾಡು. ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಇಂದು ಮಸ್ತ್ ಸೂಕ್ಷ್ಮವಾದ ಪಾತ್ರ ಆದುಂಡು. ಮಸ್ತ್ ಶ್ರೇಷ್ಠವೈನ ವಿದ್ಯೆಯಾದುಂಡು ತೂಕ ಮಲ್ತರ್ಡ ಈ ವಿದ್ಯೆಯದ ಕಡೆ ಮಸ್ತ್ ಭಾರ ಆದು ಬುಡ್ಪುಂಡು ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತಾ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಭಾವನ ಆತ್ಮಿಕ ಜೋಕುಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ತಮ್ಮ ಜೋಲಿಗೆನ ಜ್ಞಾನ ರತ್ನರ್ದು ಜಿಂಜ ಒಂದು ಐದು ಬೊಕ್ಕ ದಾನವನ್ನು ಮಲ್ಪೊಡಾಪುಂಡು. ಏರು ದಾನ ಮಲ್ಪೆರು ಅಕುಲು ಮಾತೆರೆಗ್ಲ ಪ್ರಿಯ ಪೇರು ಅಕಲೆಗ್ ಅಪಾರ ಖುಷಿಲ ಉಪ್ಪುಂಡು. ರಡ್ಡು ಪ್ರಾಣದಾನ ಕೊರುಪುನಂಚಿನ ಬಾಬನ ಮಸ್ತ್ ಪ್ರೀತಿ ನೆನಪು ಮಲ್ತೊಂದು ಮಾತೆರೆಗ್ಲ ಶಾಂತಿದ ದಾನ ಕೊರಡಾಪುಂಡು. ಸ್ವದರ್ಶನ ಚಕ್ರವನ್ನು ತಿರ್ಗ ಒಂದು ಜ್ಞಾನದ ಸಾಗರ ಅದು ಪೊಡಾಪುಂಡು. ವರದಾನ ಅಂತಹ ವಾಹಕ ಶರೀರದ ಮೂಲಕ ಸೇವೆಯನ್ನು ಮಲ್ಪುನಕುಲು ಕರ್ಮ ಬಂಧನ ಮುಕ್ತ ಡಬಲ್ ಲೈಟ್ ಭವ. ಎಂಚ ಸ್ಥೂಲ ಶರೀರದ ಮೂಲಕ ಸಾಕಾರಿ ಈಶ್ವರ್ಯ ಸೇವೆಡು ಬ್ಯುಸಿಯಾದುಪ್ಪರು ಆತ್ ತಮ್ಮ ಆಕಾರಿ ಶರೀರದ ಮೂಲಕ ಅಂತಹ ವಾಕ ಸೇವೆಲ ಜೊತೆ ಜೊತೆ ಮಲ್ಪೊಡಾಪುಂಡು. ಎಂಚ ಬ್ರಹ್ಮನ ಮೂಲಕ ಸ್ಥಾಪನೆದ ವೃದ್ಧಿಯಾನ ಅಂಚೆನೆ ಇತ್ತೆ ನಿಖಲ್ನ ಸೂಕ್ಷ್ಮ ಶರೀರದೊಟ್ಟಿಗೆ ಮೂಲಕ ಶಿವ ಶಕ್ತಿದ ಕಂಬೈನ್ಡ್ ರೂಪದ ಸಾಕ್ಷಾತ್ಕಾರದ ಮೂಲಕ ಸಾಕ್ಷಾತ್ಕಾರ ಬೊಕ್ಕ ಸಂದೇಶ ತಿಕ್ಕುಂಡು ತಿಕ್ಕುನವು ಕಾರ್ಯ ಆದುಪ್ಪುಂಡಾಪುಂಡು. ಆಂಡ ಈ ಸೇವೆಗಾದ ಕರ್ಮ ಮಲ್ತೊಂದು ಒವ್ವೆ ಕರ್ಮ ಬಂಧನೊರ್ದು ಮುಕ್ತ ಸದಾ ಡಬಲ್ ಲೈಟ್ ರೂಪೊಡುಪ್ಪುಲೆ. ಸ್ಲೋಗನ್ ಮನನ ಮಲ್ಪುನೆರ್ದವರ ವಾ ಖುಷಿ ರೂಪಿ ಬೆನ್ನೆ ತಿಕ್ಕುಂಡು ಅವು ಜೀವನನು ಶಕ್ತಿಶಾಲಿಯಾದ ಮಲ್ಪುಂಡು. ತಮ್ಮ ಶಕ್ತಿಶಾಲಿ ಮನಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ ಮಲ್ಪೊಲಿ. ಎಂಕ್ಲೆಗ್ ಸೇವೆದ ಅವಕಾಶ ತಿಕ್ಕಿಜಿ ಪಂದು ಏರು ಪಂಡ್ರೆಗ್ಲ ಸಾಧ್ಯ ಇಜ್ಜಿ ಏರು ಪಂಡ್ರೆಲ ಸಾಧ್ಯ ಇಜ್ಜಿ ಪಂದಿತ್ತನ ಮನಸ ವಾಯುಮಂಡಲದ ಸುಖತ ವೃತ್ತಿ ಸುಖಮಯ ಸ್ಥಿತಿರ್ದು ಸೇವೆ ಮಲ್ಪುಲೆ. ಆರೋಗ್ಯ ಸರಿ ಇಜ್ಜಿ ಪಂದಿತ್ತನ ಇಲ್ಲಲ್ ಕುಲ್ದೆ ಸಹಯೋಗಿಯಾದ ಕೇವಲ ಮನಸ್ಸು ಶುದ್ಧ ಸಂಕಲ್ಪದ ಸ್ಟಾಕ್ ಜಮಾ ಮಲ್ಪುಲೆ. ಶುಭ ಭಾವನೆರ್ದು ಸಂಪನ್ನ ಅಲೆ. ಅಚ್ಚ ಓಂ ಶಾಂತಿ.